ಒಂಜಿ 4 ದಿನ ಕುಲ್ದು ಪೋಕಂದ್ ಬತ್ತಿ. ಹಲೋ, ಯಾನಿ ಬರಿಯ ರಾಪುಜಿ ದರ್ಪಂಡ ಎಂದ ಮೈತಿಗೆ ಬೇಯ್ದಲ್ಲ ಇನ್ನೇನು ಫೇಶಿಯಲ್ ಮಂತದೆ ನಲ್ಲಿ ಪರ್ಪಲ್ ಚಿಕನ್ ಸುಕ್ಕ ಬೊಕ್ಕ ನೀರು ದೋಸೆ ಮಟನ್ ಪುರ ಮಂತದೆ ಅಂಚ ಇಂಕಿನಿ ಬರ್ಪುನ ಡೌಟಾ ಅಂತ ఇప్పుడు పోలే అంత గమ్మత్తు మస్తు దాదపండ అలెగ్ యాను సీరె కాజీ ಕೊರಿಯರ್ ಅಂದ್ ಇದೆ ಆಂಡ ಇತ್ತು ಕುರ್ಪುಜಿಯ ಫೋನ ಕೊರ್ಕೊಂಡು ಬಾಬಿ ಯಾಕಿದಾಡುವ ಈಗನೆ ಅರ್ಜೆಂಟ್ ಪಿದಾಡ್ನಿ ಹುಲ ಬಂದಿತ್ತರ ಅರ್ದಿನ ಅತ್ತೆ ಬಾಬಿ ಆರ್ ಕಾಲ್ ಮಂತೇರು ಅರ್ಜೆಂಟ್ ಬಲ ಬಂಡೇರು ಯಾಕಿದಾಡುವ ಒಂಜಿ ನಿಮಿಷ ಯಾನಿಕ್ ದಾದನ ಕೊರಡೊಂದುಲ್ಲೆ ಮೂರನೆಲ್ಲ ಬುಡ್ದು ಹೋದ ಬರೀ ಇನ್ನೇನಲ್ಲ